Hi guys, welcome back to my YouTube channel. Guys, ಇನ್ನಿತ ವಿಡಿಯೋದ ವಿಶೇಷತೆ ಅದು ಪಂಡ ಇನಿ ಎಂಕಲ್ನಿಲ್ಲದ ಮಿತ್ತೊಂಜಿ ಕೊರಗ ಜನ ಒಂಜಿ ಮಂಜೆ ಉಂಡು ಅಂಚೆತೆ ಮಂಜಗ್ ಎಂತೆ ಪೋಂದುಲ್ಲ ಎಂತ ಜನ ಉಲ್ಲೇರು ಅಂಚ ಮಂಜಗೆ ಏನು ರಡ್ಡು ರಡ್ಡು ಬುಂಡು ಹಾಂ ಪೋಂದುಲ್ಲ ಬುಂಡ ಇತ್ತಂಬೇರು ಭಾಸ್ಕರಣ್ಣ ಎತ್ತೇರು ಅರಡಂತೆ ಪಾತೇರ್ಕ ಪಾತೇರು ದಾಲೇಜಿ ನೇ ಈರ್ನೆಲ್ಲಲ್ಲಿ ಮಂಜಾತ ಈರ್ನ ಏನ ದೊಡ್ಡಪ್ಪನಾರು ಮಲ್ಲ ಅಮ್ಮನಾರು ಹಾಂ ಜನ ಉಲ್ಲೇರು ಅದ ಜನ ಉಲ್ಲೇರು ಹ್ಞೂ ಒಲೆ ಏನೋ ಗಾಡಿಯಲ್ಲಿ ಉಂಟು ಇಂಕ ವಾರ ಹಾಂ ಈರ್ನ ಗಾಡಿಯಲ್ಲಿ ಬಂದು ಪೇದ ಟಿವಿ ಸಂಸಾರ ತನ್ಮಧ್ಯಡು ಏತು ಚಾಕ್ರಿ ಮಾನವಿರ್ತಿರ್ನಲ್ಲ ಎಂಕಲ ಮನ್ಪುನಂಚಿನ ಆಂಕಾರ ಅಕ್ಲೆಗ್ಲತ್ತು ಹೊರಗುಡ ಚಾಕ್ರಿ ಮಾನವನು ಬರಮಲ್ಪದ ಅಕ್ಲೆ ಮನ್ಪು ಆಂಕಾರ ಖಂಡಿತ ಆದಲತ್ತು ಅಪ್ಪಂದ ತೀರಿನಕ್ಲ ನಂಜಿ ಮಣ್ಣಗೆ ಬರಮಲ್ಪಾಡು ಆನಂಜಿ ಸತ್ಯ ಚಾಕ್ರಿ ಆನ ಅಕ್ಕನ ಕಟ್ಟಿ ಮಲ್ಪಾಡು ಮನ್ಪಂಚಿನ ಮಾಮಲ್ಲ ಉದ್ದೇಶ ಮುದಿಯೊಂದು ಆರ ಆರಾಧನೆ ಕರ್ತುಮರ್ಪಿಂಚಿನ ಸರ್ವಶಕ್ತಿ ಲೆಗ್ಲ ಬೇಬಾರ್ದು ನಿನ್ನ ರಾಜ್ಯಂಗಳು ಬಂಜಬಾರ್ದು ಬತ್ತಿಂಚಿನ ಹೊರ್ತು ಅಪನಿಂತ ಅಜಿತು ಸೀಮೆ ದೇವರು ಘನಾಮ ದೇವರು ಭೂಮಿಜನಾಗ ದೇವರೆಲ್ಲ ಕುಲಕ್ಕೆ ಬಂಗಾರಾದಿತ್ತಿನಂಚಿನ ಧರ್ಮದೈವಲ್ಲ ಅಕ್ಲ ಹಿರಿಯಾಕ್ಲೆಲ್ಲ ತುಂಬುದೀದು ಅವೇ ಪ್ರಕಾರ ಕೋಡ ಹಂಚಿನ ಬರ್ತುಡು ಆ ಸತ್ಯ ಸಾರಮಾನೆಯಲ್ಲೆಲ್ಲ ಕಾಲುಗಲಿಗೆದ ಮಟ್ಟಿಗೆ ದುಂಬುದಿ ಒಂದು ಬಗ್ಗೆ ಪ್ರಾರ್ಥನೆ ಬಂಡ ನಿನ್ನ ಸತ್ಯ ಚಾಕ್ರಮನ್ ಕೂಡ ಅಂದ ಪೂರಾ ಕಾಲದ ಕಟ್ಲ ಪ್ರಕಾರ ಇಂಚ ಹಿರಿಯಾಕ್ಲೆ ಕುರ್ಪಿಂಚಿನ ಹೊಸ ಮೂಜಿ ಬೊತ್ತೆಣ್ಣೆ ಆ ಕುರ್ಪಿಂಚಿನ ನೆಡು ವಿಷಣಮೂರ್ತನ ಪಾಪನ ಪುಣ್ಯನ ಅಂದ ನಂಕು ಮದಿಪೆರ ಸಾಧ್ಯ ಸಾಧ್ಯವಂತ ಕೊರ್ಪುನ ಮಾಯಗಲ್ಲೇ ಪರಮಾತ್ಮ ಸರಿಂಚಿನ ಮಾಯ ಆಯಲ್ಲಿ ಆ ಪ್ರಕಾರ ಅದು ಕೊರ್ಪಿಂಚಿನ ನೆಡು ವಿಷಾದರಿಂಚಿನ ಆನ ಗದ್ದಿಗೆ ಒಂದು ಅಮೂರ್ತನ ಕೊರ್ಪಿಂಚಿನ ನೆಡು ಘನಮಂತು ಕೊರ್ದು ಏನಿದು ಈ ಬಯ್ಯ ಮುಟ್ಟ ಆಪಿಂಚಿನ ಪೊರ್ಲುದ ಸೇವಿನ ಎಂಕ್ಲ ಕಟ್ಟಿ ಪೊರ್ಲು ನಡಪೋಲ ಅಂದು ಆ ಸಾರ್ಲ ಬಟ್ಟದ ಕೊರ ಗದ್ದೆ ತರದಗ್ಗಾಗಿ ಪ್ರಾರ್ಥನೆ ಅದು ಅಜ್ಜ ಮಲ್ಪಿಂಚಿನ ಪ್ರಾರ್ಥನೆ ಸ್ವಾಮಿ ಸಾರ್ಲ ಬಟ್ಟದ ಕೊರ ಗಜ್ಜ ಯಾವ ಕಾಲದ ಮನ್ನಪ್ಪ ಯಾವ ಕಾಲದ ಮಾಯನ ಯಾವ ಕಾಲದ ಮದಿಪು ಅನ್ಪುನ ಸರ್ವಲ ನಿನ್ನ ಮಾಯಗೋಚರಿತ ನಾವು ಧರ್ಮದ ಮಣ್ಣು ಪುಣ್ಯತ್ತನ ಸಲ ನಾಗದೇವರನ ಜಡೆ ತಂಪುಲ ಜಾಗೆ ಬೆಪ್ಪುಲ ಮಣ್ಣು ಪಂಚವರ್ಣದ ಸಿದ್ಧಾಲನ ತೀರಿಬುದು ಸಿದ್ಧಾಲದ ನಕ್ಕುರ ನಕ್ಕಲ್ನ ಸಂಸಾರಗ ಯಾವ ರಾಣಿ ಕಾರಡು ಬಲತ್ತ ಕಾರವಾದ ಉಂಗುತ್ತ ಅರಲ್ಲ ಎಡಬನ್ ವಿಚಾರ ಸೀಮೆನ ಗಾತು ಮತ್ತಿಂಚಿನ ಮಾಲಿಂಗೇಶ್ವರ ದೇವರಿಗಿಲ್ಲ ಗ್ರಾಮದ ವಸ್ತು ದೇವರಿಗಿಲ್ಲ ಗ್ರಾಮ ದೈವರಿಗಿಲ್ಲ ಅಕ್ಕನ ಕುಲ ಕುಟುಂಬರಿಗಿಲ್ಲ ಗಡಿಮುಗಿಯರ ಗೋಚಾರಿತ್ತು ನಾವು ಆ ಬಂಡ ಪೆತ್ತದ ಪಿರಾವಡ ಕಂಜಿ ಬೋಯ್ಲಕ ಸೂಜಿ ಬೇರೆ ನೂಲು ಬೋಯ್ಲಕ ಪೆರಡದವರಿಗೆ ಕಿನ್ನು ಬೋಯ್ಲಕ ಸಂಸಾರದ ಬಿರಿಸಾಯ ಬತ್ತದು ನಿಕ್ಕು ಬೋಡ ಪುಂಚಿನ ಕಾಟಕಲನ್ನು ಬಾಡದು ಆಗಾಬೋಗ ಪಂಚಪರ ಹೊರಂಬತ್ತಿತ್ತನಲ್ಲ ದಾದನ ಸಂಸಾರ ಲಗಿನಿಕೆ ಗೇನ ಪುಟ್ಟವುಂಡ ದೇವರಿ ದಯ ಕೊರಿಯರು ನಿಕ್ಲ ಅನುಗ್ರಹ ಪುಟ್ಟವನು ಬತ್ತಿಂಚಿನ ಹೊತ್ತು ಅಪ ಇಂಥ ನಿಕ್ಕ ಆ ಪುಂಚಿನ ಅಂಗಾಯ್ದಾತಗಳ ಕಲ್ಲಮುಂಡಿಯ ನಿಕ್ಕು ಮಲ್ಪ ಕಟ್ಟಾದು ಜೋಡುನಂದಾಲ ದೀಪವನ್ನು ಬೆಳಗಾದ ನಿಕ್ಕ ಆಗಬೋಗ ಪಂಚಪರ ಹುರುಂಬತ್ತೇರಿ ಕಾಲಗಳಿಗೆದ ಮಟ್ಟಿಗೆ ಪರವೃತ ಚಾಕಿರಿ ಮಾನವನು ರಾಜ್ಯಾಂಗುಣ ಬರುವ ಮಲ್ಪ ಆవుడు ಕಾಲಗಳಿಗೆದ ಮಟ್ಟ ಎಂಕಲಿನ ಅಜ್ಜನ ಉಂಡು ಮಲ್ಪೋಡು ನಿನ್ನ ಪೊರುಳು ಎಂಕಲೆ ತೋಡು ಎಂಕಲಿನ ಪೊರುಳು ನಿಕ್ಲೆಗೆ ತೋಡು ಮನ್ಪುಂಚಿನ ಮಾಮಲ್ಲ ಉದ್ದೇಶ ಒಂದು ಒಂದು ಇಂಥ ಕಾಲಾದಿ ವೆಚ್ಚಿ ಕೊರ್ಪಿಂಚನ ಸೇವೆ ಸತ್ಯನೆ ಪ್ರಥಮವಾದ ಧರ್ಮದ ಮಂಡುಂಡಾಪಿಂಚೆ ಹೊತ್ತುಗಳಿಡಿ ಸೀಮೆಗೆದ ಕೊರತು ಮತ್ಪಿಂಚಿನ ಮಾಲಿಂಗೇಶ್ವರ ದೇವರನ್ನ ದುಮ್ಮುದಿವಲ್ಲ ಜಲ ತೂದು ನೆಲಾಂಚಿನ ಹೊತ್ತಿಲ್ಲ ಆತನ ಚಿತ್ರ ಬತ್ತೊಲ್ಲ ಗ್ರಾಮವು ಜತ್ತ ಬನ್ನಗ ಗ್ರಾಮದ ಮಷ್ಟು ದೇವರ ಆಧಾರ ಬತ್ತೊಲ್ಲ ಮೂವರ ವೈದ್ಯರನ್ನ ಕರ್ತಾಲದ ಬಾಮನ ಬತ್ತೊಲ್ಲ ಗ್ರಾಮದೇವರ ಕರ್ತಾಲದ ಒಡಮಡಿಕೆಂದು ಮುದಿಯವಲ್ಲ ವಜ್ರಗೆ ವಶವಾದಿತ್ತನಂಚಿನ ನಾಗದೇವರ ಕಟಕ್ಷ ಬತ್ತೊಲ್ಲ ಗಡಿ ಮುಗಿಯರ್ನ ಬಿಲ್ಲು ಬಗಾರದ ಸುರಿಯದ ಬಾಮನ ಬತ್ತೊಲ್ಲ ಅವೇ ಪ್ರಕಾರ ಧರ್ಮದೇವ ಕರ್ತಾಲದ ಬಾಮನ ಬತ್ತೊಲ್ಲ ಕೈತತ್ವ ನೀರಿಯಾಕನ ಒಡಮಡಿಕೆಂದು ಮುದಿಯವನು ಕೂಡ್ಲ ಭಕ್ತರನ ಮದಿಪುದಾಲ ಸ್ವಾಮಿ ಸತ್ಯನ ಇನಿತಾ ದಿನಟು ಇಂತೂಳ ವರಿಕೇರಿ ಅಪ್ಪೆ ವೈದ್ಯಜಿ ಮೈರಿಕಂಬ್ರ ಪಾರಿವಂತೊಲ್ಲ ನೆಗ್ಗಿ ಜನ ವೈದ್ಯನ್ಪುಣ ಪಾರಿವಂತೊಲ್ಲ ಕುತ್ತಾರ ಪದವನ್ಪುಣ ಪಾರಿವಂತೊಲ್ಲ ಅಡ್ಯಾರ ರುಕುಲ ಜಪ್ಪುನಂದೋಲಿಗೆ ನಾಲರ ಸ್ಥಾನವನ್ಪುಂಚಿನ ಪಾರಿಗೆಲ್ಲ ಆ ರಾಜ್ಯ ಬುದ್ದು ಸಿದ್ಧಾಲದ ಮಣ್ಣು ಬಣ್ಣಗ ನಕ್ಕುರ ನಕ್ಕಲ ಹಿರಿಯಾಕವನ್ಪುಣಂಚಿನ ಪಾರಿವಂತೊಲ್ಲ ಸತ್ಯನ ಅಕ್ಕನ ಭಾರಿ ಗುಡ್ಲ ಮುಕ್ಕಳ ಭಾರಿ ರಾವಲ್ಲ ಎನ್ನ ಹಿರಿಯಾರ ಮದಿಪುಡಾಲ ಎನ್ನ ಹಿರಿಯಾರ ಮದಿಪುನ ಬುಡ್ಲ ಕಾಲಗಳಿಗದ ಮಟ್ಟ ಸಂಚಾರ ರೂಪಡಿತ್ತನಂಚಿನ ಪರಮಾತ್ಮ ಕಾಲಗಳಿಗದ ಮಟ್ಟ ಪಾತಾಳಮಲ್ಲ ಪಾತಾಳ ಬುಡ್ಲ ಭೂಮಿಡವಲ್ಲ ಭೂಮಿ ಮುಡ್ಲ ಕಲ್ಲಮುಂಡಿಯರ ಸರಿಪುಳ ಕಲ್ಲಮುಂಡಿಯರ ಮುಡ್ಲ ದೀರ್ಣ ಸುತ್ತಿಡವಲ್ಲ ದೀರ್ಣ ಸುತ್ತಿನ ಮುಡ್ಲ ನಿನ್ನ ಪತ್ತಿಂದಿನ ಅಂಟೆಡವಲ್ಲ ಅಂಟೆನ ಮುಡ್ಲ ಉಂತಿಂಚಿನ ಮಾಡೇನು ಬಿಟ್ಟು ಪತಿರು ಸುಂದರ ಬುಳ್ಯಗುರು ಇನಿ ಗೋಲ್ಬೋತ್ ನಿನ್ನ ಕಾರ್ಯಭಾಗನ ಮಲ್ಪ ಖಂಡಿತ ಕಾರ್ಯಭಾಗನ ಮಲ್ಪ ಮಲಂಜಿ ಬೈರಸ್ ಐತೆ ಬತ್ತೀರಾನ ಮುಂಜಾನೆ ಸಂಜೆ ಸರಂಗ್ ಹೋತು ಜನ ಬೈರಸ್ ಹೋತು ಮಲ್ಲ ಮಲ್ಲ ಬೈರಸ್ ಇದತ್ತು ಹಾನಿ ಎಂಕಲ ಎಂಕಲ ನಮ್ಮವೇ ಸಂಸಾರ ಅಕ್ಕಲ ಇಲ್ಲೆಲ್ಲ ಅಜ್ಜಿ ಉಂಡೆ ಅಂಚನೆ ದಾನ ಕೈಪತ್ತಿ ಗಂಡನೆ ಸೇರಿ ಅಂಡ್ಲ ಏನು ಕೂತಾಗಲ್ಲ ಕಾರ್ಯಕ್ರಮ ನಡ್ಕೊಂಡಿಲ್ಲ. ಒಂಜಿ ಕೊಪ್ಪರಿಗೇನು ಬೇಕು ಅದು ತಿಲ್ಲಿದು ಕೋಡೆ ಗಂಚಾಣಿಗಳೇನು ಪೊರ್ಲುಡ್ದ ಕಾಪಾದ ವೈದ್ಯನ ಈ ಜಾಗಡು ನನಲಾಂಚನೆ ದೈವ ಕೊರಗಜ್ಜೆ ಮೂಲ ಕಲೆಕಾರನಿಗೆ ಬೆಲಗೈಗೆ ಅಂದಿಗೆ ಪನ್ನೆಲ ಅಂದಿಗೆ ಆ ಮಲ್ತಿಲ್ಲ ಅಂದಿಗೆ ಏನು ಒನ್ಪಾದ ಇಂದಿಗಾತ ಸೂರ್ಯ ಚಂದ್ರ ಕಾಲ ಮುಟ್ಟ ಕಾತಂದುಲ್ಲೆ ಖಂಡಿತವಲ್ಲ ಕಾತಂದುಲ್ಲೆ. ಬಂಡು ಬಂಡು ಬಲಮ್ಮ ಬಲ ಬಲ పేరు ಹೆಸರು ಬರಿ ಕುಂತಲವಾ ಎದುರು ಕಡೆ ಪರ ಅಂಗ್ ಓ ಬಂಜಿ ತೂಬರ್ನಾಗ ಬಂಜಿ ತೂಬರ್ನಾಗ ಬೊಲ್ಲಿದ ಸಾರಿಗೆ ಬಲ್ದನ್ಗೆ ಇತ್ತ ಉನ್ನಿತ್ತ ಬೊಲ್ಲಿದ ಪೇರು ಬರ್ಪಿದ್ದು ಅದೇ ಬಡ ಸಂತೋಷಡು ಸ್ವೀಕಾರ ಸಂತೋಷಡು ಸ್ವೀಕಾರ ಉಳ್ಳಾಡ ರಾಜ್ಯದಪ್ಪಣೆ ಚೂರು ಚೂರು ತೋತೋನು ಮೆಲ್ಲವು ಮೆಲ್ಲವು ಅದೇ ಚಾವಡಿ ಗುಂಜಿ ಬಾಮಗು ಹೂವಾರಿ ಪಾಡುವ ಅವತ್ತೆ ಅದೇ ಹಾಗೆ ಮಂಜುನಾಥ ದೇವರೇ ಮತ್ತೆ ಪರಬನ ಯೇಸು ಪರಬನ ಯೇಸೋಡು ಬರ್ತದೆ ದಾದಮ್ಮಗ ಈ ಊರು ಎಂಕ್ತಿ ಅದಾಗ ಪಾತೇರು ಮಾಯದ ಬಾಲೆ ಪಾತೇರ್ನಾಗ ಎಂಗ ಅಪ್ಪೆಮ್ಮಿಯರು ಗೊತ್ತುಜ್ಜಿ ಯಾನ್ ಮುಲ್ ಜೈದೆ ಎಂಗ್ ಗೊತ್ತುಜ್ಜಿ ತೂತುಜ್ಜಿ ಏಳ್ಕೊಪ್ಪದವರು ಎಲ್ಲು ಬಾಗಿರ್ತದೆ ಪಂಡೆ ಬಣ್ಣ ಪಂಡೇರು ಓಡಾಡ ಅಪ್ಪೆಮ್ಮಯ್ಯರಿಂದ ಯಾಲ ಬರ್ಪೇನೆ ಎಲ್ಲಿ ಬೋದು ಮಲ್ಲ ಅನಗ ನಿಕ್ಕೆ ಬುದ್ಧಿಗೆ ಅಂತ ಅನ್ಪೆ ಇತ್ತೆ ಎನ್ನ ಪೂಜೆ ಕರ್ಪು ಬಂಜಿಗೆ ಬಡವು ಬಾಯಿಗೆ ಬಾಜಿಲ್ ಮಾಯಡು ಕುರಿ ಎನ್ನ ಪೂಜೆ ಕರ್ಪು ಒಂದು ಬಂಡೇರು ಮಾಯ ಎಲ್ಲಿ ಬೋದು ಮಲ್ಲ ಮಲ್ಲ ಅದು ಪೊನಗ ಎಂಕು ಅವಳು ಪೂಜೆ ಕರ್ಪರೆ ಎನ್ನ ಸೊತ್ತುಂಡೆ ಸೊತ್ತು ಇರೇಂದು ದಡ್ಡಲ್ದ ಇರೇದಿ.